ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಪದ್ರಾಡೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸ್ಗೆ ಬಲದಿಂಜಾದರೆ ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ. ಸಿಟಾಡೆಲ್ ಡೆವಲಪರ್ಸ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, V2 ರಿಯಾಲ್ಟಿ. ಒತ್ತು ಸಾಕಾರ ಬಲತಲಿ ಪಾಲೆ ಬಂಜಿ ನಿಲಿಗೆ ತಲಿಪಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪಲೆ. ಮಾತೆರಗಳು ಸೋಲ್ಮೆಲು ರೋಹನ್ ಕಾರ್ಪೊರೇಷನ್ ನಿಕಲೆ ಮಾತೆರಗಳು ಗೊತ್ತಿತ್ತಿಲ್ಲಗನೆ ಇನ್ನಿಕಾನಾಗ ಲಕ್ಷಡ್ಲತ್ತು ಕೋಟಿಡು ನಮ್ಮೊಂಜಿ ಇಲ್ಲನ ಬಿಲೆ ಮುಟ್ಟುನಂಚಿತ್ತಿನ ಪೊರ್ತರು ಜಾಗದ ಬಿಲೆ ಮುಟ್ಟುನಂಚಿತ್ತಿನ ಪೊರ್ತರು ತಿಂಗೊಲುಗು 10,000 ಕೊರ್ದು ಒಂಜಿ ಇಲ್ಲನ ದೆತನೊಲಿ ಬಂದು ತೋಜಾದು ಕೊಡ್ತಿನಂಚಿತ್ತಿನ ಒಂಜಿ ಸಂಸ್ಥೆ ಮರಣಿ ಆ ಸಂಸ್ಥೆದ ಗುರುಕಾರ್ಲನಂಚಿತ್ತನ ರೋಹನ್ ಮೊಂತೆರ ಮೆರೆಗೆ ನಮ್ಮ ಕುಡ್ಲದ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಗೌರವ ಡಾಕ್ಟರೇಟ್ ಕೊಡ್ದಾರೆಗೆ ಮಾನಾದಿಗೆಲ್ಲ ಮಲ್ತೀನಿ ಅರ್ನ ಮುತಾಲಿಗೆದ ರೋಹನ್ ಕಾರ್ಪೊರೇಷನ್ ನಮ್ಮ ಟಿವಿದ ಈ ಒಂಜಿ ಬಲೆ ತೆಲಿಪಾಲೆ ಲೇಸಿಗೆ ಕರಿನ ಕೆಲವು ಕಾಲರ್ದಿಂಚಿ ಮಾಮಲ್ಲ ಪ್ರಾಯೋಜಕತ್ವವನ್ನು ಕೊರೊಂದುಲೇರು. ಈ ಒಂಜಿ ಯಜ್ಞ ಪಂಡ ಪದ್ರಾಡ್ನೆ ಎಸಲ್ದ ಈ ಬಲೆ ತೆಲಿಪಾಲೆಗ್ಲ ಅಕಲ ಮಲ್ಲ ಮಟ್ಟದ ಸಹಕಾರ ನಂಚತ್ರ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಪದ್ರಾಡು. ಈ ಒಂಜಿ ಲೇಸಿಗೆ ಬಲದಿಂಜಾದಿನ ಒಂಜಿ ಆತು ಸಂಸ್ಥೆಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಐತ ಒಟ್ಟುಗು ಸಂತೋಷ್ ಡಬಲ್ ಸ್ಟಾರ್ ಕುಚ್ಚಲಕ್ಕಿ ಅಂಚನೆ ಅವಲಕ್ಕಿ ಐತ ವರ್ಗಿಲ್ದ ಸಹಕಾರ ಉಂಡು ನಾನಾ ಮಸಾಲ ಅಂಚನೆ ಚಿಂತನ್ ರಿಸಾರ್ಟ್ಸ್ ಅಂಚನೆ ಹೋಟೆಲ್ ರೀಜೆನ್ಸಿ ಐತ ಒಟ್ಟುಗು ಸಿಗ್ನೇಚರ್ BA ಪ್ಲೈವುಡ್ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಅಂಚನೆ ರಿಷಿ ಹಾರ್ಡ್ವೇರ್ ಮಕ್ಕಳ ಮಾತ ಸಹಕಾರ ನೆನಬರಕ್ಕೆ ಮಲ್ತದ ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಇತ್ತೆ ಕಲಾವಿದರು ಕಲಕ ಜಪನಂಚಿತ್ತಿನ ಪೊರ್ತರು ಅಕಲ್ನ ಕಲೆತ್ತ ಬಿಲೆದಾದ ಒಂದೇನು ಪೂರ ತಿರಿಯೊಂದು ಅಕಲ್ಲು ಕೊರನೆಚ್ಚಿತ್ತಿನ ವಿಚಾರ ಎಂಚತ್ತು ಒಂದೇನು ಪೂರ ಸರಿ ತಪ್ಪುಲೇನು ನಾಡ್ದು ಪೆಜ್ಜಿದ್ದು ಸಾರದು ತೀರ್ಪು ಕೊರನೆಚ್ಚಿತ್ತಿನ ಒಂಜಿ ಜವಾಬ್ದಾರಿಗದ ಪೀಠೋಡುಲ್ಲೇರು ನಮ್ಮ ಪೆರ್ಮೆದ ಸಂಗೀತ ನಿರ್ದೇಶಕರನಂಚಿತ್ತಿನ ಬಿರೆಲ ಕೊಡಿಟ್ಟು ಸಂಗೀತ ಉಂಡು ಮಲ್ಪನಂಚಿತ್ತಿನ ನಲಿಪಾವನಂಚಿತ್ತಿನ ಸಗತಿ ಸಾಮರ್ಥ್ಯದ ನಮ್ಮ ತುಳುವೆ ಗುರುಕಿರಣ್ ರುಲ್ಲೇರು ಅರಣ್ಯಕಲ ಮಾತೆರ ಪರವಾದ ಮೋಕೆಡೆದುಕೊಂಡೊಂದಲ್ಲ ಅಂಚನೆ ನಮ್ಮ ತುಳುನಾಡದ ಈ ಒಂಜಿ ಪುಣ್ಯದ ಮಣ್ಣಿಡು ಪುಟ್ಟದು ಬತ್ತದು ಎಲ್ಲೆ ಪ್ರಾಯಡೆ ಬಂಜದ ಗುಜ್ಜಾರ್ಮೆ ನಾಡೊಂದು ಮಯಕಂದ ಊರು ದಂಡದ ರಾಜ್ಯ ಪಟ್ಟದ್ದು ಅಲ್ಪ ಪೋದು ಮುಂಬೈ ಬಂಟ್ರ ಸಂಘ ಪನ್ನಂಚಿತ್ತಿನ ಪುಗಾರ್ತದ ಪ್ರತಿಷ್ಠಿತ ಸಂಸ್ಥೆದ ಇತ್ತದ ಗುರುಕಾರ್ಯದ ಕೆಲಸ ಮಲ್ತಂದು ಪುನರ್ ಆತ ಮಾತ್ರ ತಂದ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಒಂಜಿ ನಿರ್ದೇಶಕರಾದ ಕೆಲಸ ಮಲ್ತಂದು ಪುನಚಿತ್ತಿನ ಪ್ರವೀಣ್ ಭೋಜ ಶೆಟ್ರು ಇನಿತ್ತ ಈ ಪೊರ್ತರು ಓವೆಂಜಿ ದೇವಸ್ಥಾನ ದೈವಸ್ಥಾನದ ಬ್ರಹ್ಮಕಲಶ ಪರ್ಯಾವತಂದಣ್ಣ ಓವೆಂಜಿ ಮಮಲ್ಲ ಲೇಸಿಡು ಮಿನ್ಕದು ತೋಜುನಂಚಿತ್ತಿನ ನೆಗತು ತೋಜುನಂಚಿತ್ತಿನ ಒಂಜಿ ಕೊಡುಗೈ ದಾನಿ ಪಂಡ ಪ್ರವೀಣನ್ನೇ ಅರೆಲ್ಲ ನಿಗಲ ಮಾತೆರ ಪರವಾದ ಮೋಕೆಡೆದುಕೊಂಡೊಂದಿಲ್ಲ ಅಂಚನೆ ವೃತ್ತಿಡು ದಂತ ವೈದ್ಯರಾದಿತ್ತೊಂದು ಪ್ರೊಫೆಸರ್ ಆದಿತ್ತೊಂದು ಐತ ಒಟ್ಟುಗು ಪ್ರವೃತ್ತಿಯಾದ ನಮ್ಮ ಈ ನೆಲತ ಈ ಕರ್ಮ ಭೂಮಿದ ಒಂಜಿ ಧರ್ಮನು ಒರಿಪಾವನಂಚಿತ್ತಿನ ಅತಂದನ್ನ ನೆಲತ ಸಂಸ್ಕೃತಿ ಸಂಸ್ಕಾರದ ಉಲಮರ್ಮನು ತಿರಿಪಾವನಂಚಿತ್ತಿನ ಒಂಜಿ ಮಮಲ್ಲ ಕೆಲಸವನ್ನು ಕರಿನ ಇರುವ ಕಾಲೋರ್ದಿಂಚಿ ಮಲ್ತೊಂದು ಪುನಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಲ ನಿಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರುಲ್ಲರ್ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊಂಡೊಂದು ಕಲಕ ಜಪ್ಪರವಿಲ್ಲರು ರಂಗ ಸಂಗಮ ಸಂಗತಿ ದಾದ ಅಂದ ಬಂಡ ಒಂಜಿ ಪ್ರಬಂಧ ಸ್ಪರ್ಧೆ ಶಾಲೆ ಅತಂದನ ಮಲ್ಲ ಶಾಲೆ ಇಂಚಿತ್ತಿನ ಸ್ಪರ್ಧೆ ಲಾಪುಂಡು ಬೇತೆ ಬೇತೆ ಮಟ್ಟಡು ವಿಭಾಗುಡಿ ಸ್ಪರ್ಧೆ ಲಾಪುಂಡು ಅಂಚಿತ್ತಿನ ಬಹುಶಃ ಒಂಜಿ ಸ್ಪರ್ಧೆದ ವಿಚಾರ ಪತ್ತೊಂದು ಬರವಲ್ಲೇರು ರಂಗ ಸಂಗಮ. ಬಂದಾಳು ಬಿಂಕದ ಸಿಂಗಾರಿ ಬಂದಾಳು ಬಂದಾಳು ಚಂದಿರ ಚಕೋರಿ ತಂದಾಳೋ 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 ಪ್ರೇಮದ ಸಿರಿ. ಮಕ್ಕಳು ಎಲ್ಲಿ ಹೋದ್ರ? ಅಯ್ಯಯ್ಯೋ ಇಲ್ಲಿ ಸಹ ಇಲ್ಲ. ಅವಳು ತಾನು ಮರ ಕಟ್ಟಿದ್ದೆ ಬಲೆ ಇಂಚಿ. ಏನದೆ ಏನದೆ ಆಂಜೊಕ್ಕಂಗೊಟ್ಟು ಸೇರ್ದು ಬಕ್ಕಾರ್ ಬಿಚ್ಚ ನಲ್ತೊಂದುಲ್ಲ ನಾಯಿ ಯಾನ್ ಬರ್ಪಿನ ಖುಷಿಟ್ಟು ಅನ್ನ ಪೊಣ್ಣನ್ ಮದತ್ತೆ ಹೋಯಿನ್ ಟೀಚರ್. ಈ ಅಂಜಿ ಮಲ್ಲ ಒಳ್ಳ ಕಪ್ಪಗೆ ಎಂದಿದ್ದೀನಿ ಶಾಲೆ ಒಂಜಿ ಪ್ರಬಂಧ ಬರಪಿನ ಒಂಜಿ ಫಸ್ಟ್ ಪ್ರೈಸ್ ಬಾಯ್ತೀನಿ ಅದಕ್ಕೆ ಮಲ್ಲ ಮ್ಯಾಲ ತೋಡು ಹೇ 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 ಪೊಣ್ಣು ಬಂದು ಎಂಚೊಪ್ಪೊಡ್ದೆ ಒಂಜಿ ನಗೆ ನಾಚಿಗೆ ಮಾನ ಮರ್ಯಾದಿ ಇಲ್ಲದಾದಿದೆ ಪಂಚಂಗ ಇಲ್ಲ ಸುತ್ತ ಕಂಪೌಂಡು ನಯ ನಾಜು ಗುಪ್ಪೊಡ್ದೆ ಒಟ್ಟಾರೆ ಮರಳು ಕಟ್ಟು ನತ್ತು
ಎಂಕಲ ಭಾರತೀಯ ಸಂಸ್ಕೃತಿ ಒಂಜಿ ಪೊಣ್ಣ ಗಿಂಚಿನ ಸ್ಥಾನ ಕೊಡ್ತೇರು ಗೊತ್ತು ನನಕ್ಕೆ ಇಜ್ಜಿ ಟೀಚರ್ ಎಂಕಲ ಶ್ಲೋಕ ಪೂರ ದಾದ ಬಂತೇರು ದಾದ ಬಂತೇರು ಈ ಅಸ್ತ್ರ ನಾಳೆಂತ ಪೂಜೆಂತ ರಮಣೆ ಸಮಕಟ್ಟ ನೆನಪಾಪು ಚೆತ್ತ ಮಗನೇ ನಾಚಿಗೆಟ್ಟಿದೆ ಟೀಚರ್. ನಿತ್ತ ಅರ್ಥ ಗೊತ್ತು ನಿನಗಳಿಗೆ ಇಜ್ಜಿ ಟೀಚರ್ ಗೊತ್ತಿಜ್ಜಿ ಮುಂದೆ ಪೂರ ಕಲ್ಪೊಡ್ದೆ ಅವು ಕಲ್ಪೆ ಆಂಡಲ್ಲ ಮಗ ನಿನ್ನ ಮೇಲ ತುವನ ಕೊಂಚ ಗರ್ವ ಬರ್ತೀನಿ ರದ್ದು ಪಾತ್ರ ಪಂಡೆ ಆಂಡ ಬಾಲ ನಿನ್ನ ಮಿತ್ತಂಜಿ ಹೆಮ್ಮೆ ಉಂಡಿಯಾ ಈ ಅನಿತಾ ಟೀಚರ್ ನನ್ನ ಸ್ಟೂಡೆಂಟ್ ಅದು ಇಡೀ ಶಾಲೆಗೆ ಪ್ರಬಂಧ ಫಸ್ಟ್ ಪ್ರೈಸ್ ಅಂತ ಎಂಕೆ ಹೆಮ್ಮೆ ಉಂಡು ಥ್ಯಾಂಕ್ ಯು ಟೀಚರ್ ಥ್ಯಾಂಕ್ ಯು ವೆರಿ ಗುಡ್ ಐಸ ಅಲ್ಲದಾದ ನಾಸ್ರಾಣಿನ ಗೆಲ್ತಿಲ್ಲ ಮಾರಾಗಾಡ ತೂ ಒಂದುಲ್ಲ ಸಾಧನೆ ಪಂಡ ದಾದಂದೆ ಗೊತ್ತುಜಿ ತೂಲೆ ಮೊಲೆನ್ ತೂಲೆ ಒಂಚೂರು ಟೀಚರ್ ಒಂಜಿ ನಿಮಿಷ. ಅಣ್ಣ ಒಂಜಿ ನಿಮಿಷ ಬರ್ಚಿ 20 ನಿಮಿಷ ಅಲ್ಲ ಏತುಲ ಅಡೆ ಮುಗ್ಯುನ್ ಬಾಲೆ ಏನ ಖುಷಿ ಆಪು ನಿನ್ನ ತೋನಗ ಇಂಚನೆಡ್ಡೆ ಸಾಧನೆ ಮಲ್ತದು ಈ ತುಂಬ ಕಲ್ತದ್ದು ದಾದ ಒಳಂದುಲ್ಲ ಯಾಲ ಇಂಚಿ ಟೀಚರ್ ಎಡ್ಡೆ ಮಲ್ತ್ ಕಲ್ತದು ಎಡ್ಡೆ ಬೇಲೆ ಸೇರ್ದು ಕೈ ತುಂಬಾ ಕಾಸು ಮೇ ತುಂಬಾ ಬಂಗಾರ ಮಾಲ್ಪಡುದು ಮಸ್ತ್ ಆಸೆ ಟೀಚರ್ ವೆರಿ ಗುಡ್ ಬಾರಿ ಖುಷಿ ಅಂದೆ ಬಾರಿ ಖುಷಿ ಅಂಡು ದಾಯಿಗು ನಿನ್ನ ಕೈ ನಿಲಿಕ್ಕೆ ಕಾಸು ಮೇ ನಿಲಿಕ್ಕೆ ಬಂಗಾರ ತನಗ ಯಾ ನಿನ್ನ ಮದ್ಮೆ ಓಡೊಂದಿಲ್ಲ ಯಾನ್ಲ ಅಲ್ಲ ಕೈ ನಿಲ್ಕೆ ಕಾಸು ಮೈ ನಿಲ್ಕೆ ಬಂಗಾರ್ತು ನಗ ಯಾನರಿ ಕಲ್ವೆ ಅವಡನ್ನುಲ್ಲ. ಈ ಜೋಕುಲ್ನ ಪಾತೆರಕ್ಕೆ ಎನ್ನಗ ಯಾನ್ ಈ ಶಾಲೆದ ಟೀಚರ್ ಪಂಡ್ರಿಗೆ ಏನ್ ನಾಚಿಗೆ ಅವನುಂಡು ನಿಗೆಲ್ಲ ಜೀವನದ ಗುರಿತು ಅನ್ನಗ ಮಲ್ಲ ಒಂಜಿ ಗುರಿತುದು ಲಾಗಿ ಸೈಕನ್ನ ಅವನು ಪ್ರಿನ್ಸಿಪಾಲ್ ಮಾತಾಡ್ಬೇಡ ಹಲೋ ಸರ್ ಹೇಳಿ ಎಂತ ಸರ್ ನಿಮ್ಗೆ ಹೊತ್ತು ಗೊತ್ತು ಎಂತ ಇಲ್ಲ ಆಯ್ತು ಸರ್ ಗಂಟೆ ಹೊಡೆದು ಎಷ್ಟು ಹೊತ್ತಾಯ್ತು ನನ್ನ ಮನೆಗೆ ಹೋಗ್ಲಿ ಕಾಂಪೌಂಡ್ ಹೊರಗೆ ಬಂದಾಯ್ತು ಆಯ್ತು ಸರ್ ಬರ್ತೇನೆ ಇವಾಗ ಆಯ್ತು ಏನೇ ಅವನು ಕಕ್ಕೆ ಏನ ಕಕ್ಕೆ ತೆತ್ತಿದೀಪುಣ ಅದು ಕಕ್ಕೆ ತೆತ್ತಿದೀಪು ನಿಜ ಗೊತ್ತುಜಿ ಆಂಡ ಈ ಸಲ ಕಿನ್ನಿ ಬಾಡ್ ಮಾತ್ರ ನಿಗಂಟಿ ಅಂದ್ರೆ ವಂತಿಕ ಒಂತಿಕತ್ತು ಅವಂತಿಕ ಇಲ್ಲಡು ಬಾಲಿಗೆ ಹುಷಾರಿಜ್ಜಿಗೆದು ಯಾನಂತೆ ರಪ್ಪ ಪೋದು ತೂದು ಬರ್ಪಿನ ಪೋದು ಬರ್ಪ ಬಂದಾಳು ಬೆಂಕದ ಸಿಂಗಾರಿ ಬಂದಾಳು ಚಂದಿರ ಚಕೋರಿ ತಂದಾಳು ಪ್ರೇಮದ ಸಿರಿ ಬಂದಾಳು ಬೆಂಕದ ಸಿಂಗಾರಿ. ಟೀಚರ್ ಅಂಜು ವಾ ನಮ್ನೆ ಪುಟ ಬಿಡ್ಪುನ್ ಮಾರಾಯ ಬಾಜಿಲಾಟಿಯ ನಾರಕ್ಕಸಿ ಇಂದದೆ ದಾದಾಣದೆ ಟೀಚರ್ ಬೂರಿಯರಾ ಇಜ್ಜಿಯ ಆ ಜನ ಲೋ ಮ್ಯೂಸಿಕ್ ಪಾಡ್ನಿ ಐಕೆಲ್ಲ ಲೋಟೆ ಬತ್ತೀನಿ ಈತೆ ನೀನಿ ದಾದನೆ ಅವಡ್ ಟೀಚರ್ ಒಡೆ ಪೋಪೆರ್ ದಾದ ಮಲ್ಪೆರ್ ತೂದು ಬರ್ ಏ ಬೊಟ್ಟಿ ಮಾರೆ ಅಪ್ಪಿ ಬೊಟ್ಟಿ ಅಯ್ಯೋ ಈ ಜಾಕೆಟ್ ಗೊತ್ತಾಪುಜಿ ಮಾರೆ ಅಯ್ಯೋ ಕಡಿ ಪೋಯಿ ಮಾರ್ತಿವಲ್ಲಟ ఏరేను నంబుడుందు ఏరేను బుడడుందు కాలనే పంపుండు ఏరేరు ఒరివేర ఏరేరు కరివేర ದುಂಬು ಬರೆತುಂಡು ಒಂದು ಸತ್ಯೋದ ಕೈಕಾಲ ಅಂದದೆ ಆಯ್ ಬರ್ಪಿನೇ ಏನಾತು ಪೋಪಿನೇ ಕಾಲ್ ಸುರುಕೇನು ಇನ್ನೊಮ್ಮೆ ದಾನಿ ಬೆ ಲೇಟ್ ದಾನಿ ಬೆ ನಿಕ್ಕೊಂಜಿ ಎನ್ನ ಮಿತ್ತೊಂಜಿ ಏತು ಮೋಕೆ ಮಾರಿದೆ ಈ ಒಂಜಿ ನಂಜಿ ಏತು ಕೇರ್ ಮಲ್ಬೋತ ಅತ್ತದೆ ಎಂಕೊಂಜಿ ನಿಂದೊಂಜಿ ಕೇಂದ್ರ ಎತ್ತಂದೆ ಯಾನ್ ಫ್ರೀ ಇಲ್ಲ ಕೇನ್ಲ ಒಂದು ನೀ ನನ್ನ ಸೃಷ್ಟಿ ಮಾಲ್ದಿನ ಹತ್ತು ಪುರ್ಸೋತ್ತುಡು ಕೆತ್ತ ದಿನ ದಾಯಿಗ್ ಬೆ ಹತ್ತು ಮಾರಿದೆ ಯಾನೊಂಜಿ ಈತ ಶೋಕದೊಂಜಿ ಪ್ರಬಂಧ ಬರ್ತೀಯ ಪೋದು ನಿಕ್ಕ ಪ್ರೈಸ್ ಕೊಡ್ತಾರತ ಮಂಡೆ ಸಮಂಡೆ ಆಗಲಿಗ ಯಾನೊಂಜಿ ಏತು ಶೋಕದ ಪ್ರಬಂಧ ಬರುತ್ತೆ ಪೊಪ್ಪ ಅಮ್ಮಿರು ಅಪ್ಪ ಏರಿ ಪೊಪ್ಪ ಅಮ್ಮಿರು ಅಪ್ಪ ಇನ್ನೊಮ್ಮೆ ನೀ ಕೈಕ್ಕೆ ಪ್ರೈಸ್ ಕೊರಂದಿನಿ ದೇಗ್ ಅವಳು ಒಂದೇ ಪಪ್ಪನ ಬಗ್ಗೆ ಬರೆರೆತ್ತೀನಿ ಈ ಮೂಜಿ ಬರೆತ ಯಾನೊಂಜಿ ಏತು ಶೋಕದ ಪ್ರಬಂಧ ಬರತ್ತೀಯ
ಏತು ಸೋಕು ಬರುತ್ತೆ ಏತು ಸೋಕು ಬರುತ್ತೆ ಪನ್ಮೆ ಯಾಕಂತ ಏತು ಸೋಕು ಬರುತ್ತೆ ಅಂತ ಪಾಪಯ ದಾದಾನ್ ಅರೆ ಪಪ್ಪ ಸುರುಕಿ ತೀರಿರಂತ ಅಂಚತ್ತು ಮರಯ ಪೊಪ್ಪ ಬಂಡ ಏರು ಈನ ಡೌಟ್ ಉಂಡಾ ಬರೆತೀನಿ ಈ ಯಾನ ಅವು ಮರಿ ಈಯೆ ಓದು. ತಂದೆ ಎಂದರೆ ಕಣ್ಣಿಗೆ ಕಾಣುವ ದೇವರು. ಒಬ್ಬ ಪ್ರಬಂಧದ ಸುರುಕಿ ದೇವಸ್ಥಾನ ಬೋದು ಕೈ ಮುಗಿದು ಬತ್ತಲ ತಂದೆ ಎಂದರೆ ನನಗೆ ಅಚ್ಚುಮೆಚ್ಚು. ಮೊನ್ನೆಯ ದಿನ ಶಾಲೆಯ ವಾರ್ಷಿಕೋತ್ಸವಕ್ಕೆ ಅಪ್ಪ ನನ್ನನ್ನು ಕರೆದುಕೊಂಡು ಬಂದಿದ್ದರು. ಬೈದರೆ ವಾರ್ಷಿಕೋತ್ಸವದ ಮಧ್ಯದಲ್ಲಿ ಅಪ್ಪನು ನನ್ನನ್ನು ಬಿಟ್ಟು ಅರ್ಜೆಂಟಾಗಿ ಎಲ್ಲಿಯ ಹೋಗುವುದನ್ನು ನಾನು ಕಂಡೆ. ಪೋತೇರ್ಗೆ ಅವರು ಅರ್ಜೆಂಟಾಗಿ ಹೋಗುವುದನ್ನು ನೋಡಿ, ಅವರ ದುಚ್ಚ ನಡಿಗೆಯನ್ನು ನೋಡಿ, ಅವರ ನಡಿಗೆಯಲ್ಲಿ ನನಗೆ ಡೌಟ್ ಆಯಿತು. ಅವರನ್ನು ಹಿಂಬಾಲಿಸಿಕೊಂಡು ಅವರ ಹಿಂದೆನೆ ಹೋಗಿ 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 ಹೋದದ್ದು ಸೀದಾ ಬಾರಿಗೆ ಬಾರಿಗೆ ಹತ್ತಿಯ. ಅವರ ಹಿಂದೆನೆ ಹೋಗಿ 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 ಹೋದದ್ದು ತುಂಟ ನೀಲಿ ಕಣ್ಣಿನ ಅನಿತಾ ಆಂಟಿಯ ಮನೆಗೆ. ಇನ್ನೊಮ್ಮೆ ಎಂಕಿತ್ತೆ ಕನ್ಫರ್ಮ್ ಗೊತ್ತಾನ್ ದಾದತಿ ಯಾಕಂದ್ರೆ ಅನಿತಾ ಟೀಚರ್ಗೆ ಫೋನ್ ಮಾಡ್ತೀನಿ ಪ್ರಿನ್ಸಿಪಲ್ ಹತ್ತುಂಬೆ ಇಮೆ ನಮ್ಮಿರ್ ಅಪ್ಪನು ಹೋಗಿ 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 ಹೋದದ್ದು. ನಾನು ಯಾವ ಓದುವೆ ಏ, ಯಾನ್ ಓದ್ವೆ? ಬಾರಿ ಏ, ಏ, ಯಾನ್ ಓದ್ವೆ? ಬಾರಿ ಇಂಟ್ರೆಸ್ಟ್ ಉಂಟು ವಾವ್ ಸೋಕುಂಡು ಅಪ್ಪನು ಹೋಗಿ ಹೋಗಿ ಕರ್ಮ ಓದು ನೀನು ಮನ್ಪ ಕುಲ್ಲೇವರ ಪಕ್ಕಡೆ ನಿಂದ ಹೋದರೆ ಬಾರ್ಪೂಜಿ ಮನ್ಪ ಕುಲ್ಲವರ ಪಕ್ಕಡೆ ಏ, ಯಾನ್ ಓದ್ವ್ಯಾ? ಏ ಈ ಆಡ್ದು ಕಡೆ ಮಾರೆ ಈ ಮನ್ಪ ಕುಲ್ಲ ಯಾನಿ ಓದ್ವೆ? ಈ ನಿಕಲ್ ಹೋದರೆ ಅಂಕಲ್ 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 ಇದೇ ಬಲೆ ಅಂಕಲ್ ಈರ್ ಬತ್ತಿನ ಬಾರಿ ಎಡ್ಡನ್ ಎಂಕೊಂಜಿ ಹೆಲ್ಪ್ ಆವಡಿತ್ರದಿ ಅಂಕಲ್ ಚೂರಿ ಇಮ್ಮೆ ಒಂಜಿ ಪ್ರಬಂಧ ಬರೆತೆಗೆ ಅವನ ಚೂರು ಓದುದು ಪನ್ಪಾರ ಇಂಕ್ ಪುರ್ಸತ್ ಇಜ್ಜಿ ಪಂಡಿತ ಮರೈತಿ ಪ್ಲೀಸ್ ಅಂಕಲ್ ಚೂರು ಓದುದು ಬನ್ನಿ ತುಗ ಕೊರ್ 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 ದೂರ ಆ ಜನಕ್ಕೆ ಗೊತ್ತು ಜಾನ್ ಪ್ರಬಂಧ ಬರ್ಪೆ ದೂರ ದೂರ ಅಂದು ಪ್ರಬಂಧನೆ ಓದುದು ಪನ್ಲೆ ಬನ್ನಿ ದಾದ ಓದು ಪನ್ಯದ ಪ್ರಬಂಧ ಅಂದ ಓದುದು ಎಂಕಲಿಕ್ಕೆ ಬನ್ಲಿ ಓಟೆ ಬಾಲ್ಪು ಓದು ಯಾವರೆ ಹೆಚ್ಚಿನ ಆ ಜನಕ್ಕೆ ಬಾರ್ಪೂಜಿಯ ಅತ್ತಿದೆ ಒಂದು ಓದು ಪನ್ಪಿನ ಒಂಜಿ ರೂಪಕ ಮಲ್ತನೆ ಕರೆಕ್ಟ್ ಅಂಚ ಉಂಡವು ಪ್ರಬಂಧ ಅಂದೆ ತುಕ ಯಾನಿಸ ಸನ್ನಿವೇಶ ಪನ್ಪೆ ನಿಗಲ್ ಮಲ್ತೋ ಜೋಡು ಓಕೆ ಏನಗೆ ಇತ್ತೆ ಅನಿತಾ ಆಂಟಿ ಅವಡತ್ತ ಆಂಡತ್ತ ಆಂಟಿ ರೆಡಿ ಆಂಡತ್ತ ಆಂಟಿ ರೆಡಿಯಾ ಆ ಅಂದದಿ ಈ ಅನಿತಾ ಆಂಟಿ ಅಪ್ಪನ ಅನಿತಾಂಡದಾನಿ ಸುನಿತಾಂಡದಾನಿ ಯಾನೊಂಜಿ ಪೊನ್ನತ್ತ ಅಪ್ಪ ಒಮ್ಮೆ ನಂಜೆ ಅಪ್ಪಪ್ಪಗೆ ಅದ್ಭುತ ಮಾತ ಪಪ್ಪ ರೆಡಿಯಾದ ಆಂಡಿ ಇತ್ತ ಪೊಪ್ಪಲಾಂಡು ಆಂಟಿಲಾಂಡು ಆ ಇಲ್ಲ ಅವಡತ್ತ ಎಂತದಿ ಅಪ್ಪ ಇರಸ್ಕೊಡ್ತಿ ಏಕಲ್ ಒಂಜಿ ಕುಚ್ಚಿ ಈರ್ ಪತ್ಲೆ ಒಂಜಿ ಕುಚ್ಚಿ ಈರ್ ಪತ್ಲೆ ಆಂಡತ್ತ ಗೋಡೆಲ್ಲ ರೆಡಿ ಆಂಡತ್ತ ವಾನಮ್ದ ಮೇಸ್ತ್ರಿ ಯಾತ್ ಪಕ್ಕ ಇಲ್ಲಿಲ್ಲ ಕಟ್ಟದಾಣ ನಿನ್ನ ಸರಿ ಸರಿ ಇತ್ತ ಅನಿತಾ ಆಂಟಿ ಇಲ್ಲದಲ್ಲ ಹಿಡ್ಕೊಡು ಅನಿತಾ ಆಂಟಿ ಇಲ್ಲದಲ್ಲ ಇಡು ನನ್ನ ಅಪ್ಪನು ಅನಿತಾ ಆಂಟಿಯ ಮನೆಗೆ ಬಂದು ಯಾರು ಇಲ್ಲದನ್ನು ಗಮನಿಸಿ ಅನಿತಾ ಆಂಟಿಯ ಮನೆಯ ಕಾಲಿಂಗ್ ಬೆಲ್ ಅನ್ನು ಒತ್ತಿಯೇ ಬಿಟ್ಟನು. ಅಣ್ಣ ಕಾಲಿಂಗ್ ಬೆಲ್ ತಿರ್ತತ್ತು ಮಿತ್ತಿ
ಇದೇ ಓಯ್ ಕೇಶವರೇ ಇತ್ತೆ ಬತ್ತರೆ ಬತ್ತಿನ ಎಟ್ಟನ್ನು ಒಟಾರೋಡು ಏರ್ಲ ಇಚ್ಚಿ ಚಪ್ಪಲ್ ಬಿದೇದಿ ಒಚ್ಚಿ ಡೌಟ್ ಬರ್ಪುಂಡು ಉಲೈ ಬಲೆ ಮಾತುಗಳು ಬರದವನು ಬರೆಯುತ್ತಾ ಅಪ್ಪನು ಅನಿತಾ ಆಂಟಿಯ ಮನೆಗೆ ಹೋದದನ್ನು ನೋಡಿ ಕಿಟಕಿಯಲ್ಲಿ ಏನಾಯ್ತೆಂದು ನಾನು ನೋಡುತ್ತಿದ್ದೆ. ಇದು ಒಂದೇ ಮಾತು ಕಣೋ ಅಪ್ಪನ ಕೈಯು ಅನಿತಾ ಆಂಟಿಯ ಹೆಗಲ ಮೇಲೆ, ಅನಿತಾ ಆಂಟಿಯ ಕೈಯು ಅಪ್ಪನ ಹೆಗಲ ಮೇಲೆ. ಅಪ್ಪನು ಅನಿತಾ ಆಂಟಿಯ ಕಣ್ಣನ್ನು ನೋಡುತ್ತಾ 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 ಕೆನ್ನೆಗೆ ಉಮ್ಮ ಕೊಟ್ಟೇ ಬಿಟ್ಟರು. ಅಷ್ಟು ಹೊತ್ತಿಗೆ ಸುಮಾರು 11 ಗಂಟೆ ರಾತ್ರಿ. ಓಯ್ 11 ಗಂಟೆ ರಾತ್ರಿ ದಾದಾಡಿ ನಿಧಾನವಾಗಿ ತಂಗಾಳಿ ಬೀಸಲಿಕ್ಕೆ ಶುರುವಾಯಿತು. ಜೋರಾಗಿ ಮಳೆ ಪ್ರಾರಂಭಿಸಿತು. ದಾದೆ ಜೋರು ಬಡ್ಸವತ್ತೀನಿ. ಕಪ್ಪೆಗಳ ಕಲರವ. ಕೊಟ್ರು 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 ಏ ಪುಣ್ಯಾತ್ಮ ಯಾನ್ ಸುರೂಟು ಕಪ್ಪೆಲ ಕ್ವಾಟ್ರು ಕೆನ್ನ ಕೆನ್ನಿ ಅವು ಕಪ್ಪೆದ ಕೊಟ್ರು ಕೊಟ್ರಿ ಕಪ್ಪೆದ ಕ್ವಾಟ್ರು ಹತ್ತು ಕುಟ್ರು ಕುಟ್ರು ಬರೀತೀನಿ. ಓಲೆಪ್ಪಡ್ ಮುಲ್ ಪುಕ್ಕಲಕ್ಕ ತುಂಬ್ಸುರು. ಅಷ್ಟು ಹೊತ್ತಿಗೆ ಒಮ್ಮೆಲೆ ಸಿಡಿಲು ಬಂತು. ಆಗ ನನಗೆ ಎಚ್ಚರವಾಯಿತು. ದಾದಾಡಿ ದಾದೆ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಪನ ಇಂಚಿನೇ ಇರ್ನ ನೆಟ್ ಪ್ರಬಂಧ ಇಜ್ಜಿಯಾ ಪ್ರಬಂಧ ಇಜ್ಜ ಅಲ್ಲ ಮುಲ್ ಬಿಡ್ತೀನಿ. ಸುಮಾರು 1 ಗಂಟೆ ರಾತ್ರಿಗೆ ನನಗೆ ಎಚ್ಚರವಾಯಿತು. ಎಚ್ಚರವಾಗಿ ನೋಡುತ್ತೇನೆ. ನೋಡುತ್ತೇನೆ ಕಂಡದ್ದೆಲ್ಲ ಕನಸು ಎಂದು ಭಾಸವಾಯ್ತು ನನಗೆ. ಅತ್ತೀಯ ವಾನಮನ್ ಈ ಅಪ್ಪನ ಬಗ್ಗೆ ಒಂದು ವಾನಮನಿ ಪ್ರಬಂಧ ಬರೀತೀನಿ ಮನೆ ಒಂದು ಈತ ರೂಪಕ ಬರ್ಪುಡು ಗೊತ್ತಿತ್ತಂದ ಅರ್ಧ ಪೇಜಿ ಜಾಸ್ತಿಯೇ ಬರೀತ್ವೆ. ಉಲ್ಲಂಬೆ ಒಂಜಿ ಅಪ್ಪನ ಬಗ್ಗೆ ಬರೆಯೋಡು, ಒಂಜಿ ಎಡ್ಡೆ ಮಲ್ತು ಪ್ರಬಂಧ ಬರೆಯೋಡು. ಈ ಅಪ್ಪನ ಬಗ್ಗೆ ಇಂಚ ಮತ ಬರೆತಾತ ದಾನೆ ನಿಕ್ಕು ಮಂಡೆ ಸರಿ ಇಜ್ಜ ಬಂದ. ಅಪ್ಪ ಪಂಡೆ ಏರಿಯ ಅಪ್ಪ ಪಂಡೆ ಏರು ಒಂಜಿ ಇಲ್ಲಡು ಅಪ್ಪೆ ಇಂಚ ಮುಖ್ಯನ ಅಂಚೆನೆ ಅಪ್ಪಲ ಮುಖ್ಯ. ಅಪ್ಪ ಅಯಗಿಚ್ಚಿಡಲ ಮಲ್ಲೆಜ್ಜಿ ಇಲ್ಲದಗಲಿಗೆ ಬೋಡು ಪಂದು ರಾತ್ರಿ ಇಡೀ ಬೆನ್ಪೆ ಇಲ್ಲಗ ಏತ್ತು ಬೋಡುನಲ್ಲ ತನ್ನ ಜೀವನ ತರೆಪೆ ಅಂಚಿತ್ತಿನ ಒಂಜಿ ದೇವೇರನ ಬಗ್ಗೆ ಈ ನಮನಿ ಬರೆತಾತ ನಿಕ್ ದಾನಿ ಮಂಡೆ ಸರಿ ಉಂಡಪ್ಪ. ಅಂದಂಕಲ್ ಯಾನ್ ಮಲ್ತಿನ ತಪ್ಪಾಂಡು ಎನ್ನ ಈ ಪ್ರಬಂಧದ ಹತ್ರ ಅದು ಇಡೀ ಶಾಲೆನೇ ಎನ್ನ ಪೊಪ್ಪಂತ ತೇಳ್ತೊಂದುಂಡು. ಅಂದಿಯ ಅಂದು ಜೋಕ್ಲೆ ಇನಿ ನಿಗಲೆ ಗೊತ್ತಾಪುಜಿ ಯಾಪ ಅಪ್ಪ ನಮ್ಮೊಟ್ಟು ಇಪ್ಪೇರ ಅದಕ್ಕೆ ಅಪ್ಪನ ಬೆಲೆ ಬಿಲ್ಕುಲ್ ಗೊತ್ತಾಪುಜಿ. ಯಾಪ ಅಪ್ಪ ನಮ್ಮ ಕೈ ತತ್ತುಬೋದು ನಂಗೆ ಇಪ್ಪುಜೇರು ಅದ ಗೊತ್ತಾಪು ಈಗಲೇ ಅಪ್ಪನ ಬೆಲೆ. ಆಂಡಲ್ ಅಂಕಲ್
ఆయన కన మాత్ర భారీ ఎడ్డెత్తుంది. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ. ರಂಗ ಸಂಗಮ. ಈ ರಂಗ ಸಂಗಮದ ಕಲಾವಿದರನ್ನ ಪಲಬು ಪಂಡ ಪರಿಚಯ ಮಲ್ಪಲೆ ಜನಚರ ಜ್ಞಾನೇಶಾಚಾರ್ಯ ಉದ್ಯಾವರ, ಅವಿನಾಶ್, ಸಚಿನ್ ಆಚಾರ್ಯ ಬೈಲೂರು, ವೈಶಾಖ್, ಪ್ರಜ್ವಲ್, ಪ್ರಶಾಂತ್ ಗಾಣಿಗ, ನಿತಿನ್. ತೀರ್ಪುಗೇನು ಪ್ರವೀಣ್ ಅನ್ನೋದು ಸುರುಟ ಅದು ರಂಗ ಸಂಗಮದ ಟೀಚರ್ನೆಲ್ಲ ಲೇಡಿ ಸ್ಟೂಡೆಂಟ್ನ ಆ್ಯಕ್ಟಿಂಗ್ ಸೂಪರ್ ಭಾರಿ ಲಾಯ್ಕಿರ್ತಾನೆ ಅಂಡ ಸುರುಟು ಆಗಲು ಪ್ರಬಂಧ ತಿಕ್ಕೋಡು ದುಂಬುದ ಎಂಕುಲೆನ್ಯ ಬೇತೆ ಕೊಡಿಪೋಪುಂಡು ಪ್ರಬಂಧ ತಿಕ್ಕಿಬೋಕ ಅವು ಟೀಚರ್ ಪೋಯ್ಬೋಕ ಬೇತೆ ಕೊಡಿಪೋಂಡು ಅಂಡ ಮೆಸೇಜ್ ಒಂಜಿ ಇತ್ತದ ಜೋಕುಲು ಅಪ್ಪೆಮ್ಮಗ ಏರ್ಲ ಕೇನ್ನೇಜಿ ಜೋಕುಲು ಜೋಕುಲು ಅಪ್ಪೆಮ್ಮನ ಕೇನು ಜೇರು ಆಗಲೇ ಒಂಜಿ ಎಡ್ಡೆ ಮೆಸೇಜ್ಲ ಕೊರಿಯರು. ಥ್ಯಾಂಕ್ ಯು ಸರ್. ಎಂಕ್ ಒಂದು ಆ್ಯಕ್ಚುಲಿ ಹೊಸ ಟೀಮು ಯಾನು ಇದ್ದ ಮುಟ್ಟ ಯೂಟ್ಯೂಬ್ ತೂತುಜಿ ಬಟ್ ಬಲೆ ಬಲೆ ತೆಲಿಪಾಲೆಗೆ ಹೊಸದು ಮೇರಿತ್ತೇರು ಒಜಿ ಹೊಡ್ತುಡು ಅರ ಬೇತೆ ಕೂಟತ್ತಿನ ಹೆಚ್ಚಿನ ಕುಲ್ ಹೊಸ ಕಲಾವಿದರು ಬಲೆ ತೆಲಿಪಾಲೆಗೆ ಅಂಡ್ ಆಗಲ್ನ ಪ್ರಯತ್ನ ಬಾರಿ ಎಡ್ಡೆ ಮುಡ್ದು ಬತ್ತಂಡು ಮೆಸೇಜಲ್ಲಿ ಎಡ್ಡೆ ಕೊರಿಯರು. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಆರು ತೀರ್ಪು ಕೊರಿಯರು ಸುರುಟಾರಡಿ ಕೇಂದ್ರಲೊಂಜಿ ಕಾರಣ ದೇವಂಡ ಅಮ್ಮೆರ್ ಏತನಕ್ಕೆ ಮುಖ್ಯ ಬನ್ಪಿನ ರೇಪಲ ಪನ್ಪೇರು ಅರ್ನ ಪುದರ್ದೊಟ್ಟು ಖಾಲಿ ಪ್ರವೀಣ್ ಶೆಟ್ಟಿ ಬಂಡರಿಗೆ ಒಂಜಿ ರೀತಿ ಅಸಮಾಧಾನ ಆಪುಂಡು ಪ್ರವೀಣ್ ಬೋಸ್ ಶೆಟ್ರು ಬನ್ನೋಡು ಅಂಚನೆ ಅಮ್ಮನ ಪುದರ್ ಆರು ಮರಣಿ ಅಮ್ಮ ನಮ್ಮನ ಬುಡ್ದು ಅಗತ್ಯ ಪೋತೇರು ಅಂಡಲ ಆರ್ನ ಪುದರ್ ಶಾಶ್ವತ ದೂರೇನು ದೇವಣ್ಣ ಆರ್ನ ಬೆತೆ ಬೆತೆ ಯೋಜನೆಲುಂಡು ನಳಿನ ಬೋಸ್ ಶೆಟ್ರನ ಪುದರ್ಡ್ ಅವು ಸಭಾಭವನ ಪರ್ಯಾವತ್ತಂದನೆ ಬೆತೆ ಬೆತೆ ಕಾರ್ಯಕ್ರಮ ಮಲ್ತಂದಲೆ ರೆಡ್ಡು ಬತ್ತೆ ಹೀರೆ ಒಂಚೂರು ಪನ್ನೋಡು ಪ್ರವೀಣನ ದೇವಣ್ಣ ಒಂದು ಮಾದರಿ ಇತ್ತದ ಜೋಕಲೆ ನಾನು ಪಣ್ಯಕನೆ ಜೋಕುಲು ಅಪ್ಪೆಮ್ಮ ಕೇನು ಜೇರು ಜೋಕುಲು ಅಪ್ಪೆಮ್ಮ ಕೇನುಂಡು ಜೋಕುಲಿಗೆ ಬಂಗಾದ ಗೊತ್ತಾವಡು ಅಕುಲು ಪ್ರಾಬ್ಲಮ್ ಬರೋಡು ಅದಕ್ಕೆ ಮಾತ್ರ ಕೇನು ಎಂಕುಲು ಸುಮಾರು 44 ವರ್ಷೋಡು ದುಮ್ಮು ಬೊಂಬಾಯಿ ಪೋತಿನಕುಲು ಒಂಜಿ 400-500 ರೂಪಾಯಿ ಬತ್ತೊಂದು ಎಂಕಲ್ನೇ ಬಂಗೋಡು ಒರಿದಿನ ದೊಡ್ಡ ಕಾಲೇಜ್ ಬೋನ ವಿಜಯ ಕಾಲೇಜ್ ಬೋನ ಪೋತಿನಕುಲು ಎಂಕಲಿಗೆ ಬಂಗದ ಆದ ಗೊತ್ತುಂಡು ಅಪ್ಪೆಮ್ಮೆದ ಆದ ಗೊತ್ತುಂಡು ಅಪ್ಪೆಮ್ಮನ ಆಶೀರ್ವಾದ ಇಜ್ಜಿಡ ಜೋಕುಲು ಬುಲೇರ ಸಾಧ್ಯನೇ ಇಜ್ಜಿ ಪರ್ಟಿಕ್ಯುಲರ್ಲಿ ಎಂಕ್ ಎನ್ನ ಲೆಪ್ಪುನು ಹೆಚ್ಚಿನಕುಲು ಬಾಂಬೆ ಲೆಪ್ಪುನು ಭೋಜಣ್ಣನ ಲೆಪ್ಪು ಭಾರಿ ಖುಷಿ ಆಪುಂಡು ಎನ್ನ ಪಪ್ಪನ ಉದರ ಲೆಪ್ಪುನು ಎಂಕ್ ಭಾರಿ ಖುಷಿ ಆಪುಂಡು ಎಂಕ್ ದಾಲ ಬೇಜಾರ್ಲ ಕೆಲವರನ್ನೇ ಹತ್ತು ಆರು ಭೋಜಣ್ಣ ಎತ್ತು ಪ್ರವೀಣಣ್ಣ ಇಜ್ಜಿ ಮಲ್ಲೇಜಿ ಭೋಜಣ್ಣ ಎತ್ತುಂಡಲ್ಲ ಅವು ಭಾರಿ ಪೊರ್ಲೆ ಯಾನು ದಾದ ಅಂತ ಪನ್ನಾಗ ಅಪ್ಪೆಮ್ಮನ ಆಶೀರ್ವಾದ ಇತ್ತಂದ ಮಾತ್ರ ಜೋಕುಲು ಬುಲೇರ ಸಾಧ್ಯ ಅಂತ ಪನ್ಪಿನ ಇಂದು ಈ ಮೆಸೇಜ್ ಉಂಡತೆ ಭಾರಿ ಎಡ್ಡೆ ಮೆಸೇಜ್ ಕೊರಿಯರು ಆಯ್ಕೆ ಧನ್ಯವಾದ. ಥ್ಯಾಂಕ್ ಯು ಸರ್. ಸಲ್ಮೇಲು ಗುರಣ್ಣ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಸ್ಕ್ರಿಪ್ಟ್ ಆ್ಯಕ್ಚುಲಿ ಪೋಂದಿತ್ತು ನವೇ మీరు పడిన ప్రబంధార్థ బొక్క ఉంది తిరిగినందా అండి ఇంక ప్రబంధార్థ బొక్క అపోర్షన్ టీచర్ನ ಅಪೋರ್ಷನ್ ಇಟ್ ವಾಸ್ ಟೋಟ್ಲಿ ಎಂಟರ್ಟೈನಿಂಗ್ ಅಲ್ಪ ಒಂದೇ ಚೇಂಜ್ ಆಂಡ್ ಬಟ್ ಆಫ್ ಕೋರ್ಸ್ ಫೈನಲ್ಗೆ ಟ್ರ್ಯಾಕ್ ಬರ್ತದವೆ ಮೆಸೇಜ್ ವಾಸ್ ವೆರಿ ಕ್ಲಿಯರ್ ಎಡ್ಡೆ ಮೆಸೇಜ್ ಎಂಟರ್ಟೈನ್ಮೆಂಟ್ ಕುಡ್ ಹ್ಯಾವ್ ಬೀನ್ ಅ ಲಿಟಲ್ ಮೋರ್ ಅಂತ ಪರ್ಫಾರ್ಮೆನ್ಸ್ ಮಾತಾಡ್ನಲ್ಲಿ ಎಡ್ಡೆ ಆತನೆ ಮಾತಾಡಿನ ಪ್ರತಿಯೊಬ್ಬರು ಏನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತನೆ. ಥ್ಯಾಂಕ್ ಯು ಸರ್. ಓಕೆ ಥ್ಯಾಂಕ್ ಯು. ಸಲ್ಮೇಲು ಡಾಕ್ಟರ್ ಅವು ಜ್ಞಾನೇಶ್ ಅವು ಸ್ಟೂಡೆಂಟ್ ಪೊಣ್ಣು ಸ್ಟೂಡೆಂಟ್ ಪುದರ್ದ ಬಂದರೆ ಸಚಿನ್ ಒಂದು ಈ ಸೀಸನ್ದ ಒಂಜಿ ಸೂಪರ್ ಸ್ಟಾರ್ ಬ್ಯೂಟಿಫುಲ್ ಭಾರಿ ಶೋಕದ ಪರ್ಫಾರ್ಮೆನ್ಸ್ ನೆಕ್ ತಕ್ಕ ಹೋಯ್ತಾನೆ ಕ್ಯಾರೆಕ್ಟರ್ ಮಂತಿ ನೆಕ್ ತಕ್ಕ ಮಂತದ್ದು ಡನ್ ಇಟ್ ಬ್ಯೂಟಿಫುಲ್ಲಿ ಸಚಿನ್ ಯು ಆರ್ ದ ನ್ಯೂ ಸ್ಟಾರ್ ಆಫ್ ದಿಸ್ ಸೀಸನ್. ನಿಖಲ್ನ ಸ್ಕ್ರಿಪ್ಟ್ ನನ್ನೆಲ್ಲ ಜಾಸ್ತಿ ಇದ್ದಿಂದ ನನ್ನೆಲ್ಲ ಒಂಚೂರು ಡೈಲಾಗ್ಸ್ ಇದ್ದ ಇಟ್ ವುಡ್ ಹ್ಯಾವ್ ಸ್ಟಿಲ್ ಬೀನ್ ಬೆಟರ್ ಬಟ್ ನಿಖಲ್ನ ಫಸ್ಟ್ ಟೈಮ್ ಆಂಡಲ ನಿಖಲು ಭಾರಿ ಶೋಕ್ ಮಂದರ್. ಥ್ಯಾಂಕ್ ಯು ದಿಸ್ ಈಸ್ ಅವಳ ಎಕ್ಸ್ಪೀರಿಯನ್ಸ್ ಇಜ್ಜಂದೆ ಫಸ್ಟ್ ಟೈಮ್ ಬರ್ತದೆ ಜ್ಞಾನೇಶ್ ಉಲ್ಲೇರು ಅಂದು ಅವು ಆರು ಕಾನ್ಫಿಡೆನ್ಸ್ ಕೊಡ್ದು ಪೇರು ಬಟ್ ಇಟ್ ವಾಸ್ ಫ್ಯಾಂಟಾಸ್ಟಿಕ್ ಫಾರ್ ಎ ಫಸ್ಟ್ ಟೈಮರ್ಸ್. All the best. All the best. Next anaga I would expect much better performances. Sure sir, sure. I'm sure you can do it better. Yes. Much better. ಅವು ಕುಡಂಜಿ ಡೋರು ಓಪನ್ ಆಪಣದ ಅವು ಭೂತದ ಹತ್ತತ್ತೆ ಅವತ್ತು ಅವಮಲ್ಲೇಜಿ ಅವು ಡೋರ್ ಸರಿ ಇಜ್ಜಿನ ಓಕೆ ಪೊಣ್ಣು ಪೋನಾಗ ಪ್ರತಿ ಹತ್ತು ಸೌಂಡ್ ಆಪಣ ಆಡು ಪೋನ ಸೌಂಡೇ ಅದ ಹೇಳಿ ಮ್ಯೂಸಿಕ್ ಪ್ಲೇ ಮಾಡ್ತೀನಿ ಡೈಲಾಗ್ ಇತ್ತು ಹೌದಾ ಗುರ್ಸಿಂದ
ಬುರ್ಚಿ ಬಂಡೇರ ಆಕ್ಚುಲಿ ಅಲ್ಪ ಡೈಲಾಗ್ ಇತ್ತು ಬುರ್ಚಿ ಬಂಡೆ ಕಟ್ ಮಲ್ತೆ ಏ ಐ ಕೊಂಚ ಗ್ರೀಸ್ ಬಿಡ್ಲಾ ಮಾರೆ ಬುರ್ಚಿ ಕಟ್ ಮಲ್ತೆ ಸ್ವಲ್ಪ ಎಕಡೆ ಪಂಡ್ರೆ ನೆನೆಪೋಂಡು ಪ್ರವೀಣನ ಅಮ್ಮನ ಶ್ರದ್ಧಾಂಜಲಿ ಸಭ್ಯತೆ ಪೊರ್ತುಡು ಪ್ರವೀಣನೆಂಜಿ ಪಾತೆರ ಬಂಡೇರು ಎನ್ನ ಕಡೆತ್ತ ಉಸುಲು ಮುಟ ಎನ್ನ ಅಪ್ಪೆಮ್ಮೆ ಅಕುಲಿ ಜೀವಂತ ಹೆಜ್ಜೆರಡಲ್ಲ ಅಕಲ್ನ ಪುದರ್ನ ಶಾಶ್ವತವಾದ ಓರಿಪಿನ ಕೆಲಸ ಯಾನ್ ಮಲ್ಪೆ ಅಂದಾರ ಒಂಜಿ ಪಾತೆರ ಬಂಡೇರು ಒಂದು ನಿಜವಾದ್ಲ ಮಾದರಿ ಆ ಒಂಜಿ ಪ್ರತಿ ಜೋಕುಲ ಜವಾಬ್ದಾರಿ ಬಂದ ಪನ್ನ ಪಾತೆರ ಪನೊಂದು ಅಭಿನಮಲ್ದಿನ ಈ ಕಲಾವಿದರಿಗ್ಲ ತೀರ್ಪು ಕೊರನೆ ಅಕಲೆಗ್ಲ ತುಯಿನ ನಿಕಲೆಗ್ಲ ಅಂಚನೆ ಪಿರೋಡು ಬೆನೊಂದುಪ್ಪನ ಚಿತ್ರ ನಮ್ಮ ತಾಂತ್ರಿಕ ವರ್ಗದ ಕಲೆಗ್ಲ ಬೆರಿ ಬೊಟ್ಟುದು ಬೆರಿ ಉಮೇದು ಕೊರದು ದುಂಬು ಕಡಪಣ ನಮ್ಮ ಮಾತಾ ಪ್ರಾಯೋಜಕರಿಗ್ಲ ಒಂಜೇ ಪಾತೆರುಡು ಸೊಲ್ಮೇಲೆ ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತು ತೆಲ್ತು ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಪದ್ರಾಡೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಈ ಲೇಸ್ಗೆ ಬಲದಿಂಜಾದರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ ಸಿಟಾಡೆಲ್ ಡೆವಲಪರ್ಸ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ V2 ರಿಯಾಲ್ಟಿ ಒತ್ತು ಸಾಕಾರ